ಸಲ ಹೆಂಗ್ ಗದ್ದ ಉಂಟು ನಿಂಗ್ ಗದ್ದೆ. ಕೆಲ ಸಬ್ಸ್ಕ್ರೈಬರ್ಸ್ ಎಂಕಲೆ 200 ರೂಪಾಯಿ ಕೊರಿಯರ್. ಎಡ್ಡೆ ಕಂಟೆಂಟ್ ಕೊರ್ಪೇರು. ಹಲೋ, welcome back cutie Kudla. ಇನಿತ್ತ ದಿನ ಕುಡಪ ಒಂದುಲ್ಲ ಮಿಜಾರ್ ನೇಮಗ್. ಮೊರಡನ್ ಸರಿ ಪೋದಿತ್ತು ದೈವದ ನೇಮದಾನಿ. ಇನಿ ಕುಡಪ ಒಂದುಲ್ಲ, ಇನಿ ಬೈದರ್ ನೇಮಾತ ಅದ ಬುಟ್ಟ ಬೈದರ್ ನೇಮ ಪೋಂದುಲ್ಲ. ಅಂಚ ಎಂಕ್ಲು ಫ್ರೆಂಡ್ ನಾಕ್ಲು ಮಾತ ಒಟ್ಟಾದ ಮುರಣಿ ದಿನಸರಿ ಲೇಟ್ ಆದಿತ್ತೇರಿ, ಇನಿ ಮಾತಿರ್ ಲೇಟ್ ಲೇಟ್ ದೆ. ಇಂಬೇರಿ ಪೊಸ ತಂಗಿದೆ ತಂದೆ ಎಕ್ಕಡೆ ಇಂಚ ಫ್ಲೆಕ್ಸ್ ಮಲ್ತೊಂದುಲ್ಲೆ ತುಗ. ಏ ಒಂದು ಐದು ಶೋ ಕಾಯ್ತು ಅಂಗಿ ಪಾಡಂದ ಆಯ್ತು ಹೋಜ್ವಿ. ಮೋತಿ ಮೋತಿ ಜಿಗ್ ರೈಸ್ ಉಣ್ಬೆ ತಾಟ ಬಾಡ್ಲೆ. ಬಾಯ್ ಬಾಯ್ ಅಕ್ಕ, ತಾಟ ಬಾಡ್ಲೆ. ಮಾಮಿ, ತಾಟ ಬಾಡ್ಲೆ. ಬಾಯ್ ಬಾಯ್. ಎಂತು ಎಂಕಲ್ ಲಾಗ್ ಲಾಗ್ ಗೊತ್ತು ಬಿದಾಡ್ತೀನಿ ದೂರ ಮಿಜಾರ್ಗ್ ಬಿದಾಡ್ತೀನಿ. ಎಂಕಲ್ ಫ್ರೆಂಡ್ಸ್ ನಕಲ್ ಮೂಜಿ, ಒಂಜಿ ರಡ್ಡ್ ಮೂಜಿ ನಾಲ್ ಒಂದು ಇಮೇನ ಫ್ರೆಂಡ್ಸ್, ಒಂದು ಆಯನ ಫ್ರೆಂಡ್ ಅವೇ. ಇಂಬೆ ಆಯನ ಫ್ರೆಂಡ್ ಆಯ್ ಪಿರೋದ ಆಯನ. ಎಂಕಲ್ ಇನ್ನ ಫ್ರೆಂಡ್ ಅದ ಆಯನ ಫ್ರೆಂಡ್ ಅತ್ ಆಯ್ ನಿನ್ನ ಮಾತ್ರ ಫ್ರೆಂಡ್ ತುಗ ರಾಸ. ಒಂಜಿ welcome back to cutie Kudla ಪನ್ ಸ್ವಾಗತ ಪನ್ಯ, ಸ್ವಾಗತ ಪನ್ಯ ರಾಸ ಪನ್ ಪೂಜಾ ಮಾರೆ. ನಾಲ್ ಜನ ಉಲ್ಲ ಮುರಣಿ, ಮೂಜ್ ಜನ ಎತ್ತ ಅಕ್ಲ ಬತ್ತೇರಿಯಾ? Okay sir. ಮುರಣಿ ಬಣ್ಣಗೆ ಏರ್ಲಿತ್ತು ಜನ, ಇನ್ನು ಫುಲ್ ಜನ ಉಲ್ಲೇರು. ಅಲಾರು ತೋಡಾರ್ ಬೀಜಾರ್ ಅರೆದ ಜನ ಬೇರಿದ ಇದಲ್ಲೇ ಬರಂದುಲ್ಲೆ ಪೋಂದುಲ್ಲೆ ಜನಗಳು. ಅಂದೆ ಮುರಣಿ ಎಂಗ್ಲು ಬಣ್ಣಗ ಸಂತೆ ಪುರ ಇತ್ತಜಿ ಫಸ್ಟ್ ದಿನ ತಾನಿ. ಇನಿ ಫುಲ್ ಸಂತೆ ಪುರ ಉಂಡು ತೋಜಪ್ಪ ತೊಲೆ. ಎಂಗಲ ಸಬ್ಸ್ಕ್ರೈಬರ್ಸ್ ಎಂಗಲ 200 ರೂಪಾಯಿ ಕೊರಿಯರ್. ಅಲ್ಲ, ಸಬ್ಸ್ಕ್ರೈಬರ್ ಹತ್ತು ಮಾರ. ಜಾತ್ರೆ ಬತ್ತಿನ ಲೆಕ್ಕ ಎಂಗ್ಲಿಗೆ ಒಂಜಿ ದುಡ್ಡು ಕೊರಿಯರ್ ತೊಲೆ. ಎಂಗ್ಲು ಬತ್ತ ಜಾತ್ರೆಗೆ. ಅಬ್ಬಾ ದೇವರೇ, ಕರೆಕ್ಟ್ ವಿಡಿಯೋ ಮಲ್ಪಣ ಮಲ್ಪಣ ಕರ್ನಾಟಕ ಅಂಜೆತ್ತೆ ಉಲೈ ಪೋದು ಬೊಕ್ಕ ಕೈ ಮುಗುದು ಸೀದಾ ಮಿತ್ತ ಗರಡಿ ಪೋಡು ನುಲ್ಲ ತೂಕ ದಾದ. ನೂದು ನೂದು. ನೆ ಮೂಲು ವಾರ್ ಮಾತ ಮಲ್ಪೇರು ಒಂದು ಹತ್ತು ಮೇ ಒಂದು ವಾರದ ಮೂಲು ಕೊರ್ನೆ ಸೀರೆ ಮಾತ ವಾರ್ ಮಲ್ಪಣದ. 100 ರೂಪಾಯಿ, ನೂದು ನೂದು ರೂಪಾಯಿ. ಅವು ಮೂಲು ಮಾತ್ರ ಸೀರೆ ಒಂದು ವಾರ್ ಮಾತ್ರ ಪೂರ ಕೊಟ್ಟ. ಅದಿಪ 13 ರೂಪಾಯಿ. ಮೂಲು ವಾರ ಒಂದುಂಡು ಅವು ಮೂಲು ದೇವಸ್ಥಾನ ಸೀರೆ ಮಾತ ಮೂಲು ವಾರ್ ಮನ್ಪೇರು ವಾರದ ಲೆಕ್ಕ. 70 ರೂಪಾಯಿ. ಕೊರುವೇರು. ಎಲ್ಪ. ತೊಜೆ ಎಂಚನ. 70 ರೂಪಾಯಿ ಒಂದು. ಮೇಜರ್ ಫ್ರೆಂಡ್ಸ್ ದಾಖಲು ಪ್ರೋಲ್ಲೇರು. ನೂದು ನೂದು ರೂಪಾಯಿ. ನೂದು. ಅಜ್ಜಿರಲ್ಲೇರಾ? 100 ರೂಪಾಯಿ, 110, 110 ರೂಪಾಯಿ, 110 ರೂಪಾಯಿ. 110 ರೂಪಾಯಿ ಒಂದು ವಾರ್. ಅವು ಸೀರೆ ರಾಸಿ. 160. ಅವನ ಶೋಕ್ ಇತ್ತ ನಕಲ್ ಮಾತ್ರ ವಾರ ದೆತೊನ್ವೇರು. ನೂತ. ಒಣಸು ಸೀದಾ ಮುರಣಿ ಬಣ್ಣಗ ಫುಲ್ ಜನ ಖಾಲಿ ಇತ್ತಂದ್ರೆ ಇನಿ ಬಣ್ಣಗ ತುಲೆ ಮಸ್ತ್ ಜನ ಉಲ್ಲೇರು. ವಿಡಿಯೋಗು ಹೊಸ ಜವನ ಎಂಟ್ರಿ ಆಯೆ ಅಂಬಡೆ ಮುನ್ನೆ. ಒಣಸು ಮತ್ತ ಅದು ಸೀದಾ ಬತ್ತದ ಎಂಗ್ಲಿತ್ತೆ ಗೊಬ್ಬರ ಬತ್ತ ಮೂಲು ಗಾಲ ಪಾಡ್ರೆ ಮತ್ತ ಫ್ರೆಂಡ್ಸ್ ನಗಲೊಟ್ಟು ತಿರುಗರೆ ಬತ್ತ. ಏ ಶರಣ್ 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 ಯಾಕೆ ಏನು ಗಾಲ ಪಾಡ್ ನೈಟ್ ಬಿಸಿ ಇಲ್ಲ. ಹಾ ವಿಡಿಯೋ ಬೋಡದು ಓಲಿತ್ತಿನಲ್ಲ ಡ್ಯೂಟಿ ಗಿಡ್ಲ ಪಾಡ್ರೆ ಈತನ ಅತತ್ ಅತತ್ ಕೋಲಾಗ ನೇಮಗ ಆಟ ಮತ್ತೆ ಬೈದ ಸಂತೆ ಈತನ ಅದನ್ನ ದೆತ್ತೊಂದನ ತಿನ್ಪುಣ ಇನ್ನು ಗುಡ್ದು. ಹಾ ದಾದಾ ಮಲ್ಲದ ನಾನು ಸಂತೆ ನಿಜ ದೆತ್ತೊಂದನ ಅಂದ್ ಕೇಂಡೆ ಬೇಡ. ಐಕೆ ದೆತ್ತೊಂದು ಜಾಸ್ತಿ ಮೇ ಕಂಡದೇಗೆ ಅದರ ಅಸ ಬಾ. ಹಾ? ದಾದಾ? ನಾಲ್ಕು ಜನ ನಡ್ಕೊಂಡು ಪೋಯೇನೆ ನಾನು ಕೇಳೋದ ಕ್ಯೂಟಿ ಕುಡ್ಲ ಸಬ್ಸ್ಕ್ರೈಬ್ ಮಾಡ ಮಕ್ಕಳು ಮತ್ತೆ ತೊಜಪ್ಪ ಅದೇ ಸೆಲ್ಫಿ ಒಳಗೆ. ಎಡ್ಡೆ ಕಂಟೆಂಟ್ ಕೊರ್ಪೇರು. ಇಂದೆ ಮಿಜಾರ್ದ ಗರಡಿ ಒಂದು ಮತ ಉಂಡು, ಸರ್ಕಸ್ ಮತ. ಮುರಣಿ ಬರ ಇತ್ತಜಿ ಫಸ್ಟ್ ದಿನ ಬತ್ತಿತ್ತ, ಐತ ಲಾಗ ತೂದಿತ್ತಾರ ಗೊತ್ತಿತ್ತು. ಇನಿ ಬರ ಉಂಡು ಬರ ಉಂಡು ತುಲೆ. Yes, you can do it. ಮಾಡ್ಬೇಡ, ಕ್ಯೂಟಿಗಳ ಬೋಡ ಮೆಟ್ಲಿ ಮೆಟ್ಲಿ ಹಾಕೋಣ. ಅಲ್ಪ ಅಂಡ್ ನಿಜಾದ ಗರಡಿ ನೇಮ ಅಂಡ್ ನನ್ನ ಸೀದಾ ತಿರ್ತ ಗರಡಿ ಕೊಂಚ ಪೋದು ಸೀದಾ ಎಲ್ಲಡೆ ಹೋಗ್ ನಾನು. ಬಾಯ್ ಬಾಯ್. ಇಲ್ಲ, ಅಲ್ಪ ಅಲ್ಪ ಫೋನಾಗ ಸಬ್ಸ್ಕ್ರೈಬರ್ಸ್ ಮಾತ್ರ ತಿಕ್ಕೊಂದು ಇಪ್ಪೆ. ಅಂಚ ಅಗ್ಲಿಗೆ ಒಂಜಿ ಸೆಲ್ಫಿ ಕೊಡ್ದು ಕೊಡ್ದು ಬಚ್ಚುಂಡಿಯ. ಅವಳು ನಿಜ ನಿಜ ಗರಡಿ ನಾ ಜನ ದಿಕ್ಕಿ ಬಂಡೆ ನಿನ್ನ ವಿಡಿಯೋ ಬಂದ ಅಲ್ಬೋದು ಅವನು ಅಲ್ಪ. ಏ, ಕನೆಕ್ಟ್ ಮಾಡ್ಕೊರು. ಖಾಲಿ 30 ರೂಪಾಯಿ. ದಾದಾ ಹೋಯ್ತಾ? ಹೇಗೆ ವಿಕಾಸ್, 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 ಇಮ್ಮೆ ತೇಜಸ್ಸಿಯ ಇಮ್ಮೆ ಪಿನಲ್ಲಿ ಬರ್ಪದಿನ ಅಲ್ಲ. ಹೆಂಗ್ ಗಡ್ಡ ಉಂಟು ನಿಂಗೆ ಗಡ್ಡೆ ಹೋಗ್ತಾರ ಅದ ಹೆಣ್ಣು ಅಲ್ಪ ಗಂಜ ಇಡೀಗೆ ಆಂಡ್ ಇಣಿ ತೀರ್ಥ ಗರಡಿಗಳ ಮಿತ್ತ ಗರಡಿಗಳ ರಡ್ಡು ಕೋಡಿಗಳ ಬತ್ತ ಶ್ರೀಶಾಂತಿಯ ಶ್ರೀಶಾಂತ್ ಶ್ರೀಶಾಂತ್ ಇದಲ್ಲ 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 ಇದಲ್ಲ. ಶ್ರೀಧರ, ಸಾರಿ, ಶ್ರೀಶಾಂತ್ ಇದಲ್ಲ. ಕ್ಯೂಟಿಗಳ ಎಂಗ್ಲ ಹೆಣ್ಣು ಮಲ್ಪಣ ಮಲ್ಪಣಕ್ಕೆ ಬತ್ತ ಎಂಗ್ಲ ವಿಡಿಯೋ ಬರ ಕ್ಯೂಟಿಗಳ ಸಬ್ಸ್ಕ್ರೈಬ್ ಆತನ. ತೂಪೆ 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 ಅಂಜಾಗ ತೀರ್ಥ ಗರಡಿ ಮಿತ್ತ ಗರಡಿ ಚೂರು ಜಾಸ್ತಿ ಎಂಜಾಯ್ ಮಾಡ್ತದೆ. ಈ ವಿಡಿಯೋ ವಿಡಿಯೋ ಎಂಡ್ ಮಾಡ್ತದಲ್ಲ. ಬಾಯ್ ಬಾಯ್ ಬಾಯ್. ನಂಬರ್ ನಂಬರ್ ಎಡ್ಡೆ ಆಡು ಅಮಲ್ ಪ್ಲೇ. ಲೈಕ್ ಬಕ ಸಬ್ಸ್ಕ್ರೈಬ್. ಸಬ್ಸ್ಕ್ರೈಬ್. ಬಾಯ್ ಬಾಯ್. ಬಾಯ್ ಬಾಯ್. ಎಂಟು ವಿಡಿಯೋ ಲಾಸ್ಟ್ ಎಂಡ್ ಇಡೀ. Buy myself another bottle, I don't even check the price. Black jacket on me, looking cute, make sure she looking twice.